ಗಿರ್ಗಿಟ್ ತುಳು ಚಲನಚಿತ್ರದ ನಾಯಕಿ ರೂಪೇಶ್ ಶೆಟ್ಟಿ ಉಳ್ಳಾಲಬೈಲ್ ನವೋದಯ ಫ್ರೆಂಡ್ಸ್ ಅಧ್ಯಕ್ಷರು ಪದ್ಮನಾಭ ಉಳ್ಳಾಲಬೈಲ್ರನ ಕೋರಿಕೆದ ಮೇರೆಗೆ ಉಳ್ಳಾಲ ಅಬ್ಬಂಜರ ಪ್ರದೇಶದ ಅರ್ಹ ಕುಟುಂಬಗಳಿಗೆ ಆಹಾರ ಸಾಮಗ್ರಿಗಳನ್ನು ಶನಿವಾರ ಪಟ್ಟಿಯರು. ಈ ಸಂದರ್ಭದ ಪಾತೆರ್ನ ನಟೆ ಶ್ರೀ ರೂಪೇಶ್ ಶೆಟ್ಟಿ ಏರಿಗೂ ದಿಂಜ ಭಂಗ ಉಂಡು ಅಂಚನೆ ಇಲ್ಲನ್ ನಾರ್ದು ಅಕ್ಲಿಗೆ ಆಹಾರ ಸಾಮಗ್ರಿಗಳನ್ನು ಪಟ್ಟಣ ಬೇಲೆನ್ ಮಲ್ತೊಂದುಲ್ಲ ಇನಿ ಅಬ್ಬಂಜರ ಪ್ರದೇಶಡು ವಿತರಣೆ ಮಲ್ತದ ಈತ ನೆಟ ಸುಮಾರು 4,4,000 ಹೆಚ್ಚ ಕಿಟ್ಟಲೆನ್ ಪಟ್ಟದ ಪಂಡ ತೆರಿಪಾಯರು. ಅವೇ ಕರೆನ ಒಂಜಿ ಒಂಜರ ತಿಂಗಳೋಡು ದಿಂಚಿ ಅಂಕಲ್ನ ಒಂಜಿ ತಂಡದಾದುಂಡು ಏರೆಗ್ ಮಸ್ತ್ ಇಲ್ಲಡ ಭಂಗ ಉಂಡು ಏರೆಗ್ ಎರ್ನೆಲ್ಲ ಹೆಲ್ಪ್ ತಿಕ್ಕೊಂದಿಜ್ಜಿ ಅಂಚಿನ ಇಲ್ಲನ ನಾಡ್ದು ಅಕ್ಲೆಗ್ ರೇಷನ್ ಕಿಟ್ ದೊಟ್ಟುಗು ತರಕಾರಿದ ಕಿಟ್ಟನ್ನು ವಿತರಣೆ ಮಲ್ಪನಂಚಿನ ಒಂದು ಎಲ್ಲಿಯ ಹಳ್ಳಿ ಸೇವೆ ಅಂತ ಪನೊಲಿ ಸೊ ಐನು ಮಲ್ತೊಂದು ಬರೊಂದಿಲ್ಲ ಸೊ ಏರ್ ಎಂಗ್ಲಿಗೆ ಫೋನ್ ಮಲ್ತದಾಕ್ಲ ಬಂಗನ್ ಪನ್ಪೇರು ಅಂಚಿನ ಇಲ್ಲಡೆ ಮುಟ್ಟವನಂಚಿನ ಬೇರೆನ್ ಮಲ್ತೊಂದಿಲ್ಲ ಈ ಇಂಚು ಬಗ್ಗೆ ಎಂಗ್ಲ ಬಂಡ ನೆಕ್ಲಿಕ್ಲ ಏರಿಯಾಡು ಎರೆಲ್ಲ ಒರಿ ದುಂಬು ಬತ್ತದು
ಅಲ್ಪ ಬಂಗದ ಇಲ್ಲಿತ್ತು ನಾಡ ಆಯ್ತು ಲಿಸ್ಟ್ ಕೊರಲಿ ಎಂಗ್ಲ ಖಂಡಿತ ಮುಟ್ಟಾವ ಅಂಚೆ ಸುಮಾರು ಜನ ರೆಸ್ಪಾಂಡ್ ಮಾಡ್ತೀವಿ ನಮ್ಮ ಇದು ಗ್ರಾಮಕ್ಕೆ ಪೋಂದಿಲ್ಲ ಅದಕ್ಕೆ ಬಂದ ಗ್ರಾಮಡು ಇತ್ತು ಗ್ರಾಮ ಆತ ಹಳ್ಳಿಡ್ ಮಸ್ತ್ ಸಮಸ್ಯೆ ಉಂಡು ಅಂಚೊಪ್ಪನಾಗ ಉಳ್ಳಾಲದ ಅಬ್ಬಂಜರ ಪನ್ಪುನಂಚಿನ ಪ್ಲೇಸ್ ಇಡು ಒಂಚೂರು ಮಸ್ತ್ ಸಮಸ್ಯೆದ ಇಲ್ಲುಲ್ಲ ಅಂದು ಪದ್ಮನಾಭ ಸರ್ ಫೋನ್ ಮಲ್ತಾರೆ ಹೆಂಗೆ ಅಂಚಿನ ರಿಚರ್ಡ್ಸ್ ಎಲ್ಲ ಕೋಆರ್ಡಿನೇಟ್ ಮಲ್ತಾರೆ ಸೊ ಅಂಚೆ ಇನಿ ಬತ್ತದು ಮೂಲು ಕಿಟ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪುನಂಚಿನ ಬೇರೆ ಮಲ್ತೊಂದಿಲ್ಲ ಸೊ ಆಲ್ಮೋಸ್ಟ್ ಇತ್ತಂಜಿ 4,500 ಮಿತ್ತು ಕಿಟ್ಟನ್ನು ಕೊರಿಯ ಸೊ ಖಂಡಿತ ಅದಕ್ಕೆ ಜನಕುಲ್ನ ಆಶೀರ್ವಾದ ದೇವರನ ಆಶೀರ್ವಾದ ಕಾರಣ ಅಂತ ಅನ್ಪೆ ಅದು ಒಟ್ಟಿಗೆ ಎನ್ನ ಪಿರೋ ಉಪ್ಪು ಒಂಜಿ ಭಾರಿ ಗಟ್ಟಿದ ತಂಡ ಅವು ಏತು ದಿನ ಲಾಕ್ಡೌನ್ ದುಂಬು ಬಂಡಲ್ಲ ಆತ ದಿನ ಇಂಕ್ಲ ಈ ಒಂದು ಬೇರೆ ಮಲ್ಪಗ ಪನ್ಪುನಂಚಿನ ಒಂಜಿ ಉತ್ಸಾಹ ಉಪ್ಪುನಂಚಿನ ತಂಡ ಅನ್ಪನಲ್ಲಿ ಸೊ ನನಾತ್ ಇಂಚಿನ ಬಡ ಕುಟುಂಬಲು ಓಲುಲ್ಲ ಅಕಲ್ನ ಲಿಸ್ಟ್ ಇತ್ತು ನಾನು ಖಂಡಿತ ಎಂಕಲ್ನ ಆಣ ನಾನು ಅಂಚಿನ ಪ್ಲೇಸ್ಗೆ ಹೋದು ಕಿಟ್ಟು ಮುಟ್ಟಾವನ ಅಂಚಿನ ಬೇಲೆ ಮಲ್ಪ ನವೋದಯ ಫ್ರೆಂಡ್ಸ್ ಉಳ್ಳಾಲ ಬೈಲ್ದ ಅಧ್ಯಕ್ಷರು ಪದ್ಮನಾಭ ಉಳ್ಳಾಲ ಬೈಲ್ರೇನ ಕೋರಿಕೆದ ಮಿತ್ತು ರೂಪೇಶ್ ಶೆಟ್ಟಿ ತಂಡದಕ್ಲು ಇನಿ ಮೂಲು ಅರ್ಹ ಕುಟುಂಬಗಳಿಗೆ ಕಿಟ್ಟಲೇನ್ ಪಟ್ಟದೇರು ಲಾಕ್ಡೌನ್ ದ ಈ ಪೊರ್ತುಡು ಮಲ್ಪನ ಈ ಕಾರ್ಯ ಮಲ್ಲ ಸೇವೆ ಪಂಡದು ಕೌನ್ಸಿಲರ್ ಕುಮಾರಿ ಭಾರತಿ ತೆರಿಪಾಯರು ಕೋವಿಡ್-19 ರಡ್ನೆ ಅಲ್ಲೆತ್ತ ದುಷ್ಪರಿಣಾಮ ಆಡ್ತಾರ ನಮ್ಮ ಗಿರ್ಗಿಟ್ ಪಿಕ್ಚರ್ದ ರೂಪೇಶ್ ಶೆಟ್ಟಿ ಎಂಬೇರು ಒಂಜರ ತಿಂಗಳು ದುಂಬೆ ಇಡೀ ನಮ್ಮ ರಾಜ್ಯಡೆ ಏರು ಬಡತನದ ಇಲ್ಲುಂಡು ಅಡೆ ಪೂರ ಕಿಟ್ಟನ್ನು ಪೂರ ಕೊರೊಂದುಲೇರು ಅವೇ ನಮ್ಮ ಧರ್ಮನಗರದ ವಾರ್ಡ್ದ ಅಬ್ಬಂಜರ ಪ್ರದೇಶಡು ಪದ್ಮನಾಭರ್ನ ಕೋರಿಕೆದ ಮಿತ್ತು ನಮ್ಮ ಅಬ್ಬಂಜರದ ಸಾಧಾರಣ ಒಂಜಿ 20-25 ಇಲ್ಲುಂಡು ಮೂಲು ಮಸ್ತ್ ಪಾಪದಕ್ನ ಇಲ್ಲಿಂದು ವಿಷಯ ತೆರಿಯೋನೇರು ಪದ್ಮನಾಭರ ಹಿಡ್ದು ಅಂಚಾಯ್ನರ್ತಾರ ಇನ್ನು ಇಡೇಗೆ ಬರ್ತದೆ ಪೂರ ಇಲ್ಲಾಗ ಆರು ಒಂಜಿ ಅಡಿಲು ಸೇವೆಂದು ಪಂಡಲ್ಲ ಈ ಟೈಮ್ ಒಂದು ಅಡಿಲು ಸೇವೆ ಅತ್ತ ಅರ್ನೊಂಜಿ ಮಲ್ಲ ಸೇವೆಂದೇ ನಮ್ಮ ಪನೋಡು ದಯಪಂಡ ಅಂಚಿನ ಕಷ್ಟದ ಪರಿಸ್ಥಿತಿ ಉರ್ಲೇರು ಜನಕ್ಲು ಅಂಚ ನಮ್ಮ ರೂಪೇಶ್ ಶೆಟ್ಟಿ ಮೇರೆಗೆ ಮಸ್ತ್ ನಮ್ಮ ಏರಿಯಾದ ಪರವಾತು ಧನ್ಯವಾದಗಳು. ರಿಚರ್ಡ್ ಮನೋಜ್ ಉಳ್ಳಾಲಬೈಲ್ ಬೊಕ್ಕ ರೂಪೇಶ್ ಶೆಟ್ಟಿ ತಂಡದಕ್ಲು ಈ ಪೊರ್ತೋಟುಗೆ ಎತ್ತೇರು.